Sampai pernah kesana satu sana. Barbe. Hi, hello, namaste. Welcome back to my channel. Good morning, everybody. ಏನು ಮರಾಂಚ ಒಂಜಿ ಎರಡು ಮೂಜಿ ವ್ಲಾಗ್ ಬುಡಿಯೆ ಒಂಜಿ ಫಾರೆಸ್ಟ್ ರೂಟ್ ಪೋತಿನ ಒಂಜಿ ಎರಡು ಮೂಜಿ ವಿಡಿಯೋ ಉಂಡು ಅಲ್ತ ಪಾಡ್ನ ಬೊಲ್ಲ ಉಂಡು ಬೊಲ್ಲ ಫುಲ್ಲು ಕಾಣಂಜಿ ಲಕ್ಕನ ಫುಲ್ಲು ಬರ್ಸೈತೆ ನಮ್ಮ ಮುಲ್ಪ ತೂವಲ್ಲಿ ನೀರು ಪೂರ ಇಂಚದು ಇಂಜಿದ್ದು ನಂದು ಪವರ ರೋಡ್ ಪೂರ ನೀರು ಬರ್ಸ ಜೋರು ಬತ್ತನ ಕೀರ್ನ ಹೊಡ್ಸಿ ಸ್ವಲ್ಪ ಜಿಲ್ಲುಂಡೆ ಎದುರುಡು ಲಾಸ್ಟ್ ಟೈಮ್ ಅವರ ವೀಡಿಯೋ ವಾಡ್ದಿತ್ತೆ ಅಲ್ತ ವಿಡಿಯೋ ಬಂದ ಅಲ್ಪಡ್ದು ಬಣ್ಣ ಗಂಜಿ ವೀಡಿಯೋ ಕ್ಲಿಪ್ಪಿಂಗ್ಸ್ ವಾಡ್ದಿತ್ತೆ ರೋಡ್ ನೀರೇ ತೂವಲ್ಲಿ ಈ ಇಲ್ಲಡು ಇಲ್ಲ ಜಾಲ್ಡ್ ಫುಲ್ಲು ನೀರು ಇಪ್ಪಣೆ ತುಲೆ ಗೇಟ್ದಲ್ಲಿ ಮುಟ್ಟು ನೀರುಂಡು ಓ ಮುಲ್ಪ ಕಂಡದ ಪಂಡ ಇಲ್ಲು ಗುಂಡಿ ಹಿಡಿಪ್ಪುನತ್ತವಂತೆ ಕಂಡದ ಲೆವೆಲ್ ಮುಟ್ಟ ನೀರು ಬಸರು ಅಂಚದ ಅಲ್ಲಿ ಏಪತ್ತನ ನೀರು ತಿಂಜುಂಡು ಲೈಕ್ ಪಾಪ ಅವೇ ಬೇಲೆ ಒಂಜಿ ಬರ್ಪಿನಿ ನೀರು ತೆಪ್ಪುನೆ ಪಂಪುಡು ನೀರು ಪಿದೇ ಬಿಟ್ಪುನೆ ಅವು ಏತ ಬಂಡ್ಲ ಬಸ್ತಾರತ್ತ ಅವು ಪಿರಂತ ಬಡ್ತಾನ ತಿಂಜುಂಡು ಜೋರು ಬರ್ಸ ಆತಂತ ಕೇರ್ನ ಬಿಡ್ಸಿ ಬೊಲ್ಲನೆ ಜಾಲ್ಡು ತುಕ ಎಡ್ಡೆ ಪ್ಲೇಸ್ ತಲ ಕವರ್ ಆಪ್ನ ತುಕ ಪೋಪನ ಸಾದಿಡು ಕೈತಲು ಅಡ್ಡೇರು ಫಾಲ್ಸ್ ಉಂಡು ಯಾನ್ ಪೋತುಜಿ ವೈಫರ ಪೋಯಿ ಪನೊಂದುಲ್ಲ ಅದು ತುಕ ಪೋವಡು ಅವರ ಇಕ್ಲೆಗ್ಲ ತೋಜಿ ಪೋವಡು ಆಯ್ನ ಹೆಚ್ಚಿನಲ್ಲಿ ತೂತೇರು ಒಲಿ ಫುಲ್ಲು ನೀರು ದಿಂಜಿದನು ರೋಡ್ ಹಾಳಾದು ವಿತ್ ರೈಲ್ವೆ ಕ್ರಾಸ್ ವಾಸಾಯಿ ಬೆಟ್ಟಿಗೆ ಲೆಫ್ಟ್ ಹೋತ್ನ ರೋಡ್ ಒಂಜಿ ಇತ್ತುಂಡು ಸೊ ಅವು ಸರಿಪಲ್ಲ ಕ್ರಾಸ್ ವ್ಯೂ ಪಾಯಿಂಟ್ ಉಂಡು ಸರಿಪಲ್ಲ ವ್ಯೂ ಪಾಯಿಂಟ್ ಸೊ ಅಡೆ ಪೋಪುಂಡು ಅವು ಏನ ಲಾಸ್ಟ್ ಟೈಮ್ ನಿಕ್ಲೆಗ್ ಎನ್ನ ವೀಡಿಯೋ ತೂತರ ಜಗತಿ ತೂತಿಗಿಂದ ಐ ಕಾರ್ಡ್ ಬರ್ಪುಣು ಜಸ್ಟ್ ತೂಲೆ ಅಂಥ ಸಮಯ ದುಂಬು ಮಂತೇನ ವೀಡಿಯೋ ಒಂಜಿ ವರ್ಷ ದುಂಬು ತೂಲೆ ಅವು ರೂಟುಲ ಆಫ್ ರೋಡ್ ರೂಟು ಕೆಲವರು ಹೈಯೆಸ್ಟ್ ಜನ ಬರ್ಪಿನ ಕ್ಲೈಮೇಟ್ ನಮ್ಮ ಬಿಕಾನಘಟ್ಟ ಹಿಡಿದು ಉಲಾಯಿ ಬರ್ತದೆ ಅಂಚ ಬರ್ಪೇರು ಐಟೆಡ್ಲ ಬರಿಯರ ಸರಿಪಲ್ಲ ರೋಡುಗೆ ಬಸ್ ಪೂರ ಐಟೆನ ಅಂಚ ಐಟೆಡ್ದು ಬರಿಯರಲ್ಲ ಅಪ್ನು ಏನು ಆ್ಯಕ್ಚುಲಿ ನೆಟ್ಟೆ ಹೋತೀನಿ ರೋಡು ಆಫ್ ರೋಡು ಸಾಧಾರಣ ಉಳಾಯಿ ರೋಡು ಮಾತ್ರ ಸರ್ತ ಒಂಜೇ ರೋಡ್ ಒಂದತ್ತು ಏನು ನಾಡದು ಪೋತೀನಿ ಸೊ ಅವಳು ಎಡ್ಡುಂಡು ಅಂಡ ಗೂಗಲ್ ಮ್ಯಾಪ್ ನಿಕ್ಲು ನಂಗೆ ರೂಟ್ ತಜ್ಪಾವುಜಿ ಸೊ ಒಂದು ಸೀದಾ ನಮಕ ನೀರು ಮಾರ್ಗ ಹೋಪುನ ರೂಟು ಲೆಫ್ಟ್ಗೆ ನಾ ಸೀದಾ ಅಡ್ಡೇರು ಪದವಾದ ಇಂಕ್ ಹಂಚಿ ಬೋಡು ಸೀದಾ ವ್ಯೂಸ್ ತೋಜಿ ನಿಕ್ಲೆಗೆ ಪೂರ ಫಾಗ್ ಲಕ್ಕೊಂದುಂಟು ಐಟೆ ಬಂದು ಅವ್ರ ರೂಟ್ಲ ಅಡ್ಡುಂಡು ಅಂಡ ಸೀದಾ ನೀರು ಮಾರ್ಗ ಹೋಪು ಇಂಕ್ ನೀರು ಮಾರ್ಗ ತೀರ ಇಂಚಿ ಬರೋಡು ಒಂತೆಪ್ಪುನೆ ಅಲ್ಪಡ್ದು ಅಂಡ ಒಂಜೆಲ್ಲ ಕಾಪು ನೆಟೆ ಪೋಯಿನ್ ಒಂಜಿ ಫಾರ್ನುಲ ಪಾಡುಜೆರ್ ಮಾರ ಆಮೇಲೆ ಗಾಡಿ ಬಣ್ಣಗ ಬರೊಂದುಂಡು ದಾದ ವಿಷಯ ದಾದ ಸೀದಾ ಬರ್ಪುನೆ ಒಲಿ ಫಾಗಲ್ ಹಕ್ಕುನೆ ಸೀಂದು ಒಲಿ ಆ್ಯಕ್ಚುಲಿ ಅವು ಇತ್ತ ಪೋಯಿನ ಸಿಟಿ 100 ಗಾಡಿ ಸಪ್ಪರುಂಡು ಮಾರ ತಿಯಾರೆಲ್ಲ ಒಕ್ಕೊಂಡು ರಪ್ಪ ತೂನಗ ಮಲ್ಲ ಗಾಡಿ ನೆನ್ನೆಡು ತೂನಗ ಸಿಟಿ 100 ಅಂಜೈತ ಲುಕ್ ಒಂಜಿ ಎಡ್ಡೆ ಕೊಡ್ತೀರಿ ಎದುರು ಹೈಟ್ ಮಂತದ್ದು ಸ್ವಾಮಿ
चंडीगढ़ परमेश्वरी अकड़ा मैं निकल गलाटे बका अंतोन्ने रोड पोनाಗ ಮಾತ ನಿಕಲ್ನ ಉಪ್ಪದ್ರ ಸೊ ಒಂದು ಸೀದಾ ಪೋಂಡ ಶ್ರೀನಿವಾಸ ತಡೆಗೆ ಹೋಗ್ನು ಅಂಚೆ ಎಂದು ರೋಡ್ ಸೀದಾ ನೀರು ಮಾರ್ಗ ಹೋದು ಅಲ್ಪ ದಿಂಚಿ ಪೋಂಡ ನಮ್ಮ ಕಲ್ಪನೆ ಹೋಗಿನ ರೋಡ್ ಸೀದಾ ಬ್ಯಾಕ್ ಇಂಚ ಒಂಜೆ ರೋಡ್ ಸೀದಾ ಶ್ರೀನಿವಾಸ ಕಾಲೇಜ್ ಲೈಟ್ ಆಯ್ತು ಬಳ್ಳಾಚಿರಿಗೆ ಹೋಗಿನ ರೋಡ್ ಅವು ವಾವ್ ವಾಟ್ ಎ ವ್ಯೂ ಮ್ಯಾನ್ ತೋಲೆ ಪುಗೆಲಕ್ಕುನ ಸೀನ್ ತೋಜು ನನಗೆ ಬೆಂದ್ರ ತಪ್ಪಗೆ ಅತ್ತು ಕಾಡು ತಪ್ಪಗೆ ಕಂಡ ಫಾಗ್ ತುಲೋ ಟಪ್ಪುಗೆ ವ್ಯೂಸ್ ತೋಜುನ ಗೊತ್ತಿಜ್ಜಿ ಕಾಂಡೆ ಕೆಲವರ ಈ ವರ್ಷದ ಟೈಮ್ ಹುಡುಗರು ದೊಡ್ಡ ವ್ಯೂಸ್ ತಿಕ್ಕೊಂಡು ನಮಗೆ ಪಚ್ಚೆ ಪಚ್ಚೆ ಪಜಿರಡು ಮೂಜಿ ಮೂಜಿ ಹಂಸರು ನಡುಟು ರಡ್ಡ ನಾಡ್ ನಾಯಿ ಉಂತೋ ಒಣ್ಣ ಮಾರೆ ಬರಿಕ್ಕಲು ಪೂಜ ಅರೆ ದಾದಾನ ಖುಷಿ ಆನಮ್ನೆ ವಾರ್ನಾಕಿ ಕೊಡ್ಬೋದು ತರಕಾರಿ ಐಟಮ್ಸ್ ಫುಲ್ಲು ಫಾಗುಲ್ ಹಾಕೋದಂಡು ಬರ್ಸ ఇక్కడ ಕಾಂಡಂಜಿ ಬರ್ಸ ಕೂಡುದಲ್ಲ చూలే పండుది బాయి ముచ్చరిచ్చి నాయుడు ఎట్లా ఉల్ల ಬಂಗಾಯಿರಿಗೆ ಟೂ ವೀಲರ್ ಹೋಗ್ಬಿನಕ್ಲೆ ನಮಕ್ ಒಂದು ಅಂಚಿ ನೀರು ಮಾಗ ಹೋಗ್ನು ನಮ್ಮ ಅಂಚಿ ತಿರ್ತು ಬೋಡು ಆಯಿಲ್ ಗೊತ್ತದನು ಇಂಚ ಪೂರ ಫೋನಾಗ ಜಾಗ್ರತೆ ಇಡ್ಬೋದು ಟರ್ನಡ್ ಪೂರ ಆಯಿಲ್ ಗೊತ್ತಿತ್ತು ಮಸ್ತ್ ಡೇಂಜರ್ ಅವರಪ್ಪ ಗೊತ್ತಾಪ್ಜಿ ಕೆಲವರ ಶೈನಿಂಗ್ ಹಿಡ್ ಗೊತ್ತಾಪ ಏತು ಎಡ್ಡೆ ಟೈರ್ ಅನ್ನ ಸ್ಕಿದ್ದಾಪ ರಜೋಕುಲು ಪೂರ ಶಾಲೆ ಬಿದಾರ್ದು ಉಂತುದೇರು ಜಾನದ ಆದಂದು ಗೊತ್ತಿಜ್ಜಿ ಇನ್ನು ಡಿ ಸಿ ರಜೆ ಕೊಡ್ತಾರೆ ಇಜ್ಜ ಗೊತ್ತಿಜ್ಜಿ ಪಂಚಿ ತಿನ್ಪಣಿ ಬಂಜಿವೇನ ಇನಿ ಫುಲ್ಲು ನಾಯಿದಾನೆ ಅಲ್ವಾ ಆಗೊಂದ ಒಂಜಿ ಕೆಲವು ನಾಯಿಲ್ ತಿಕ್ಕಿ ಇನಿ ರೋಡ್ ಈತ ನಾಯಿಲ್ ತಿಕ್ಕುಜ ರಾಜಲಕ್ಷ್ಮಿ ಕಾಲೇಜ್ ಪೂರ ಬೇಲೆ ಮಂದೆ ಅಂಕ್ಲು ತುಲೆ ಯಾನು ಪಕ್ಕಡೆ ಬಣ್ಣ ತುಲೆ ಎಕಡೆ ಫುಲ್ಲು ಮೆತ್ತಡೈತ ಈತ ಫುಲ್ಲು ತೀರ್ಥಗೆ ಬತ್ತ ಸೋಷಿಯಲ್ ಮೀಡಿಯಲ್ಲಿ ಎಂಚೇನಿ ಅವರ ಮಿತ್ತಿಗೆ ಹೋಪ ಅವರ ತೀರ್ಥಗೆ ಹೋಪ ಜೀವನ ನೆಂಚೇನಿ ಅವರ ಮಿತ್ತಿಗೆ ಹೋಗ್ನ ಅವರ ತೀರ್ಥ ಬರ್ತ ಅದೇ ಸೊ ಯಾನ್ ನೆಟ್ಟದಾಲ ಮಲ್ಲ ವಿಚಾರ ಇಜ್ಜಿ ಈ ವಿಡಿಯೋಡು ಈ ವಿಚಾರಡು ಮಲ್ಲ ವಿಚಾರ ಒಂಜಿ ಉಂಡು ದಾದ ಪಂಡ ಈಗಲೇ ಎಕಡರ ಪಂಡೆ ದಾದ ಪಲ್ನೆಗೆ ಎಸ್ ಅವೇ ನಾಯಿಲು ಈ ವ್ಲಾಗ್ಡು ಫುಲ್ಲು ನಾಯಿ ಲೈಫ್ ಪಣೆ ಈ ವ್ಲಾಗ್ ನಾನು ಇಡೀಗೆ ಹೆಣ್ಣು ಅಂತಂದಲ್ಲ ಥ್ಯಾಂಕ್ ಯು ಸೊ ಮಚ್ ಪೂರ ಪಾಮಜಿ ಬತ್ತದ ಹೋತು ಮುಲ್ತು ತಡೆ ಮುಟ್ಟೊಂಚೂರು ಆಫ್ ರೋಡು ದಾದಾ ಆವಣ ತೂಕ ಗೊತ್ತಿಜ್ಜಿ ರೋಡ್ ಎಡ್ಡೆ ಜಾವ 4 wheeler ಬರ್ರಾಪ್ತಿನಟ್ಟು 2 wheeler ಬಂಗಡ್ ಗುಪ್